ನಮಸ್ಕಾರ ಮಾತಾಡಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಪಂಡ ಆ್ಯನ್ ಇನ್ನು ಫಸ್ಟ್ ಟೈಮ್ ಇನ್ಸ್ಟಾಗ್ರಾಮ್ ಬ್ಲಾಗ್ ಪಾಡೋದಿಲ್ಲ ಆ್ಯಂಡ್ ಯೂಟ್ಯೂಬ್ ಬ್ಲಾಗ್ ಪಾಡೋದಂತೆ ಫಸ್ಟ್ ಟೈಮ್ ಇನ್ಸ್ಟಾಗ್ರಾಮ್ ಶಾರ್ಟ್ ಬ್ಲಾಗ್ ಪಾಡೋದಿಲ್ಲ ಸೊ ಒಂದು ಡೇ ಒನ್ ಏನ ಸೊ ಇಂಕ ದಾದ ಜಾಸ್ತಿ ಪಾತ್ರೆ ಗೊತ್ತಾವುದು ಜೆನ್ನಿಟ್ಟು ದೇಫಂಡೆ ಯೂಟ್ಯೂಬ್ಡಾನ ಇಂಕ್ಲೆ ಲಾಂಗ್ ವೀಡಿಯೋಸ್ ಇತ್ತರ ಗೊತ್ತಾಗ್ತದೆ ಅದು ಪಾತ್ರೆ ಬಂದು ಸೊ ಒಂದು ಶಾರ್ಟ್ ವೀಡಿಯೋಸ್ ಆಯ್ನ ಅದ್ರ ಅದು ಇಂಕ ಅದು ಗೊತ್ತಾಗ್ತದೆ ಇದಾದ ಪಾತ್ರೆ ಬಂದು ಸ್ಟಾರ್ಟಿಂಗ್ ಸೊ ಅಂಚ ಕಾಂಡೆ ಬಾಳೆಗ್ ಚೂರು ಶಾಪಿಂಗ್ ಆಯಿತು ಚೂರು ಐಟಮ್ಸ್ ಕನೆ ಇರ್ತಾನೆ ಗ್ರಾಸರಿ ಹೊಡ್ತಾನೆ ಅಂಚ ಕಾಂಡೆ ಪಿದಡಿಯಾನ ಸ್ಟೇಟ್ ಬ್ಯಾಂಕ್ಗೆ ಕುಡ್ಲಾಡು ನಾರ್ಮಲ್ ಸ್ಕಿನ್ ಕೇರ್ ಮಂತದ ಚೂರು ಲೈಟ್ ಮೇಕಪ್ ಮಂತದ ಎನ್ನ ಫೇವ್ರೆಟ್ ಪರ್ಫ್ಯೂಮ್ ಪಾಡ್ ಪೋಯ ಪರ್ಫ್ಯೂಮ್ದ ಸ್ಟೇನ್ ಚೂಡಾಡು ಅಮ್ಮಲ ಬಾಲೆಲ್ಲ ನಾಗರ ಪಂಚಮಿಗೆ ಬನಕ್ ಪೋತಿತ್ತೇರು ಪೇರ್ ಮೈಪೆರ ಇಂಕ ಮುಲ್ಪ ಚೂರು ಬೇಲೆ ನಂಚಿಂಗ್ ಪೋಯರಾಯ್ಜಿ ಆಯ್ಬಕ ಬಾಲೆಗಿದ್ದ ಅದ ಬೋರ್ಡ್ ಪ್ರಗಿತ್ತೊಂದು ಬತ್ತೆ ವಾಪಸ್ ಯಾನ ಬತ್ತದಿನ ಶೋಕ್ ದೊಂಬಿತ್ತನ ದೊಂಬ್ ಕಾಣ್ತಾನ ಐಕ ಕುಂಟುನು ಆಜಿಡಿಯರ ಪೋಯ ಚೂರು ಹರ್ದು ಪಾಡ್ದಿನ ಅವು ಆಯ್ಬೊಕ್ಕ ಇನ್ನ ವೆರಿ ಫಸ್ಟ್ ಎನ್ನ ಮೇಕಪ್ ಪಾಡ್ದು ದಿಪ್ಪೆರೆ ವೆರಿ ಇಂಪಾರ್ಟೆಂಟ್ ಇಂಕ್ ಪೂರ ಕ್ಲಿಯರ್ ಮಂತದ ಮೋನೆ ದೇಕದು ಆಯ್ಬೊಕ್ಕ ಐತ ಪೊಸತ್ಯಾನ ಅಲೋವೆರಾ ಜೆಲ್ ಕಂದಿತ್ತೆ ಅವೆನ್ನ ಮಾಯ್ಶ್ಚರೈಸರ್ ಕ್ರೀಮ್ ಅವೆನ್ ಪಾಡ್ದು ಬೊಕ್ಕ ಲಿಪ್ ಬಾಮ್ ಪಾಡ್ದು ಡ್ರೆಸ್ ಚೇಂಜ್ ಮಂತದ ಬೊಕ್ಕ ಜೋಡ್ ಬಡ ಉಂತುಂಡೆಂಕ್ ಕಾಂಡೆ 11 ಗಂಟೆ ಪೋಯ್ನಲ್ಲಿ ಬತ್ತೀನಿ 2 ಗಂಟೆ ಅನ್ನಗ ಅಂಚ ಜೋಡ್ಲು ಬಡವಲ ಅಂತನು ಅಂಚ ಹಾವನಸ್ ಮಂತದ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತಂದುಲ್ಲೆ ಥ್ಯಾಂಕ್ ಯು